ಹಾಯ್ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಕತ್ತಲೆ 9 ಗಂಟೆಗೆ ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಾಡಿದ್ರೆ ನಾನು ಪರೋಟ ಕಾಯ್ತೊಂಡಿದ್ದಾರೆ. ಗೋಧಿದ ಪರೋಟ ಅಲ್ಲಿ ಒಂದು ಪ್ಯಾಕೆಟ್ ಪ್ರಭು ರೋಸ್ ಕಿಚನ್ ಒಂಜಿ ಪೊಂಜೋ ಮಾರುನ್ ಬರ್ಕೊಂಡಿದೆ ಗರಡದೆತ್ತು ಒಂದು ಪ್ರಭು ರೋಸ್ ಕಿಚನ್ ದಕ್ಕನ ಬ್ರೌನ್ ಪರೋಟಾಸ್ ಇಡ್ಡೆ ಹಾಕೊಂಡು ಮಸ್ತ್ ಒರಂಚ ಫ್ರಿಡ್ಜ್ ಉಪ್ಪುನಾಗ ಒಂಚೂರು ಗಟ್ಟಿದ ಲೆಕ್ಕ ಉಪ್ಪುಂಡು ಬಟ್ ಪ್ಯಾನಿಗೆ ಪಾಡ್ದು ಬೆಚ್ಚ ಮಲ್ಪಾತೆ ಗೀ ಪೂರ ಪಾಡ್ದು ಬೆಚ್ಚ ಮಲ್ಪುನಾಗ ಶೆಕೆ ಅವನುಂಡು ಮಸ್ತ್ ಎಡ್ಡೆ ಸಾಫ್ಟ್ ಹಾಕೊಂಡು ಬೊಕ್ಕ ತನಿಷ್ಠ ಎಗ್ ಕನಪಾಯೆ ಎಗ್ ಬುರ್ಜಿಲ ಮಲ್ತೊಂದುಲ್ಲೆ ಅಂಕಲ ತನಿಷ್ಠಗ್ಲ ಮಾತ್ರ ಬುರ್ಜಿ ಮಲ್ತಿದ್ದೀಪೆ ಬಟ್ ಮೇನ ಹಸ್ಬೆಂಡ್ಗೆ ಮೊಕ್ಕಲಿಗೆ ಮಾತ್ರ ರೈಸ್ ಉಂಡು ಅಂಚ ಎಂಕ್ ಬೋರ್ ಆವಂದಿತ್ತದು ನಿಗಲೊಟ್ಟು ಪಾತಿರೋದು ಅಟ್ಟೆಲ್ ಮಲ್ಪುಗ ಅಂದು ಬತ್ತೆ ಬುರ್ಜಿಗೆ ಆ ಈರುಳ್ಳಿ ಟೊಮೆಟೊ ಮುಂಚಿ ಪೂರ ದಾಲ ಮೂರ್ದು ಎಂಕ್ ಇಷ್ಟ ಇಜ್ಜಿ ಎಂಕ ಬುರ್ಜಿ ತಿನ್ನಾಗ ಈರುಳ್ಳಿ ಟೊಮೆಟೊ ಮುಂಚಿ ಪೂರ ತಿಕ್ಕರೆ ಬಲ್ಲಿ ಎಂಕ್ ಇಷ್ಟ ಇಜ್ಜಿ ತನಿಷ್ಠಗ್ಲ ಇಷ್ಟ ಇಜ್ಜಿ ಆಯ್ಲ ಸೇಮ್ ಎನ್ನ ಲೆಕ್ಕನೆ. ಸೊ ಎಗ್ಗನ ಎಣ್ಣೆ ಪಾಡ್ದು ಎಗ್ಗನ್ನ ಡೈರೆಕ್ಟ್ ಪ್ಯಾನಿಗೆ ಹಾಕೋನು ಯಾನಾಯ್ಕ ಜಸ್ಟ್ ಮುಂಚಿದ ಪುಡಿ ಪೆಪ್ಪರ್ ಪೌಡರ್ ಗರಂ ಮಸಾಲ ಉಪ್ಪು ಮಾತ್ರ ಪಾಡೋದು. ಚಪಾತಿ ದೊಟ್ಟು ಬೊಕ್ಕ ಪರೋಟ ದೊಟ್ಟು ಬುರ್ಜಿ ಇಸ್ ಮೈ ಫೇವ್ರೆಟ್ ಮಸ್ತ್ ಇಷ್ಟ. ಪ್ಲೇಟ್ ಕನ ತುಜಿ ತನಿಷ್ನ ಕನಪೆ ಅಂಚು ತಿರ್ಗಾಂಡ ಉಂಡತೆ ದಾದ ಹಾಕೊಂಡು ಪಂಡ ಲೈಟ್ ಮಸ್ತ್ ಹಾಕೊಂಡು ಲೈಟ್ ಕನಪೆ ಎನ್ನ ಪ್ಲೇಟ್ ತಿಕ್ಕಂಡು ತನಿಷ್ನ ಉರುಂಡು ಉಲಾಯ್ದಿದ್ದು ಒಂಜಿ ಪರೋಟ ದ್ಯಾಟ್ಸ್ ಆಲ್. ಎಂಕೊಂಜಿ ಪರೋಟ ತನಿಷ್ಗೊಂಜಿ ಪರೋಟ ಆಯ್ನಲ್ಲ ಕನಪೆ ಪರೋಟ ಪಾಡ್ದು ಪೋಪೆತ್ತ ಅಪ್ಪ ಬೆಚ್ಚ ಹಾಕುನಿ ಅನ್ ಬಂದ ಬತ್ತೆ ಕ್ವಿಕ್ಲಿ ಹಾಕೊಂಡು ರಾತ್ರಿ ಮಾತ್ರ ಇಂಚ ಮಧ್ಯಾಹ್ನ ಏನು ಓಲಾ ತಿನ್ಪೇಂಕ್ ದಾಲ ಆತ ಇಂಟ್ರೆಸ್ಟ್ ಉಪ್ಪುಜಿ ರಾತ್ರಿ ಆನಾಗ ಇಂಕ ಅದನ್ನೆಲ್ಲ ಸ್ಪೆಷಲ್ ತಿನ್ಕ ಫೀಲ್ ಹಾಕೊಂಡು ಕಿಚನ್ ಉಂತಾರೆ ಆಪುಜಿ ಮಸ್ತ್ ಬೆಚ್ಚಾವೆ ಸಹಿಸೋನಾರ ಆಪುಜಿ ಕಿಚನ್ಗೆ ಎ ಸಿ ಪಾಡು ಜೆತ್ತಿ ಮೊಕ್ಕ ನಿದ್ರೆ ಡುಪ್ಪ ನಮಕ್ ಶೆಕೆ ಅಂಡ ಗೊತ್ತಾಪುಜಿ ಕಾಂಡೆ ಲಕ್ಕನಾಗ ಇತ್ತೇನೆ ಮುಲ್ಪ ಕೆತ್ತಿಲ್ ಪೂರ ಕೆಲವರು ಚಂಡಿ ಉಪ್ಪುಂಡು ಬಟ್ ಕಿಚನ್ಗೆ ಆಕ್ಚುಲಿ ಎ ಸಿ ಪಾಡೋಡು ಎಪ್ಪಡ ಕಿಚನ್ ನಮ್ಮ ಬೇಯು ಉಂಡುಪ್ಪ ಬೆಚ್ಚಾಗಿ ಗ್ಯಾಸ್ ತೆಗೆದು ಸ್ಟವ್ ತೆಗೆದು ಗ್ಯಾಸ್ ತೆಗೆದು ಖುಷಿ ಶೌಟಿಂಗ್ ತನಿ ಸ್ವಲ್ಪ ಪಿದಾಯ್ಡ್ ಸೈಕಲ್ ಬಿಡೋದಿಲ್ಲ ಅಂಚ ಐಕ್ ಮಸ್ತ್ ಟೆನ್ಷನ್ ಅವು ಲೆಪ್ಪು ಉಲಾಯ್ ಬಲ ಆತು ಕೇರಿಂಗ್ ಅವು ನೆರ್ಪು ನಾಯಿ ಉಲಾಯ್ ಬಲ ದಾ ಇಪ್ಪಿದ ಉಲಾಯ್ ಬಲ ನೆರವುಂಡು ಗೀ ಯಾನ್ ದಾದ ತಿಂಪೆ ತನಿಷ್ಲ ಅವೇನೆ ತಿನ್ಪುನು ಬಾಲೆ ದಾದ ಉಂಪ ಅಂಕೆಂಡ ರಾತ್ರಿ ಸ್ಪೆಷಲ್ ಯಾಕೇನು ಇರ್ದಾದ ತಿಂಪರು ಏನು ಪರೋಟ ತಿಂಪೆ ಎಂಕಲ ಪರೋಟ ಏನು ಚಪಾತಿ ತಿಂಪೆ ಎಂಕಲ ಚಪಾತಿ ಯಾನೇ ನೀ ರೈಸ್ ತಿಂಪೆ ಎಂಕಲ ಏನು ರೈಸ್ ಅಂಚ ಆಂಡ ಏನಲ್ಲಿ ಎಪ್ಪುಡಿತ್ತೆ ಅಂಚಿ ಪೋಂದುಲ್ಲೆ ಅವು ಬೆಚ್ಚ ತಿಂದ ಇದ್ದೆ ಅಪ್ಪಳು ಫಸ್ಟ್ ಏನು ಪರೋಟ ಕಲ್ತಿದ್ದ ಅವೇ ಪ್ಯಾನೆಲ್ ಬುಜ್ಜಿ ಮಾಡಿದ್ವಿ ನಾವೇ ಬಿಕಾಸ್ ಈ ಸೈಡ್ ಡೀಪ್ ಆಡ್ಬಿಚ್ಚಿ ರೆಡ್ ಪ್ಯಾನ್ ಮಂತೆ ರೆಡ್ ಪ್ಯಾನ್ ತೆಕ್ಕೊಡ ಹಾಕೊಂಡು ಸೊ ಸೇಮ್ ಪ್ಯಾನ್ ಬಂತು ಹೆಂಗೆ ಗೊತ್ತು ನಿಕುಲ್ಲ ಮಾತಿಲ್ಲ ಅಂಚನೆ ಆಂಡ್ ಗೀತ ಕತೆ ಆಂಡ್ ವೇರ್ ಇಸ್ ದ ಮುಚ್ಚಲ ಪಿರದೀಕ ಇದ್ದ ಫುಲ್ ಮುಲ್ ಮೆಸ್ಸಿ ಹಾಕೊಂಡು ಅಪ್ಪಗಪ್ಪಗನೆ ದೀಪೆ ಆಯ್ನಾತು ಬಟ್ ಕೆಲವು ఉండತೆ ಆಂಡಲ ನರಕ ಹಾಕೊಂಡು ಅಪ್ಪುಜಿ ಮೋಸ್ಟ್ಲಿ ಮೆಟೀರಿಯಲ್ ಉಂಡತಿ ಮೆಟೀರಿಯಲ್ ಜಾಸ್ತಿ ಶೆಕೆ ಚಪಾತಿ ಪರೋಟ ದೋಸೆ ಇಂಚ ಪೂರ ಮಲ್ಪುನಾಗ ಪ್ಯಾನ್ದ ಬೆಚ್ಚ ಮೋನೆಗೆ ಹಾಕೊಂಡತಿ ಜಾಸ್ತಿ ಶೆಕೆ ಆಗ್ತದೆ ಅಂಡ್ ಪರೋಟ ಅಂಡ್ ಸಾಫ್ಟ್ ಅದು ಉಂಡಾವೆ ನಿಕಲಿಗೆ ವಿಡಿಯೋ ಗೊತ್ತಾವಂದು ಸಾಫ್ಟ್ ಹಾಕು ನಾನು ಇಟ್ಟೆ ಬುರ್ಜಿ ಮಾಡುವಂತಹ ಸಮಯ. ಬುರ್ಜಿಗೆ ಎಂತ ಮಾಡಿದೆ ಅಂದರೆ ಎಣ್ಣೆ ಹಾಕ್ತಾ ಇದ್ದೀನಿ, ಸ್ವಲ್ಪ ಎಣ್ಣೆ ಹಾಕ್ತಾ ಇದ್ದೀನಿ. ಮತ್ತೆ ಇಲ್ಲಿ ಮೊಟ್ಟೆ ಉಂಟು, ಮೊಟ್ಟೆದ ಕವರ್ಲದೇ ಇದ್ದಿಜಿ ನಾನು ದೆಪ್ಪೋಡು ಅಲ್ಪ ಮುದ್ದು ಬೆಚ್ಚ ಹಾಕೊಂಡ್ರು ನೆಂಕ್ ಕಂಡಿಲ ಕ್ಲೋಸ್ ಮಾಡ್ತದೆ ಅನ್ಪಂಡ ನಿಕಲಿಗೆ ಪಾತ್ರೆನಾಗ ಡಿಸ್ಟರ್ಬೆನ್ಸ್ ಆವರೆ ಬಲ್ಲಿ ಅಂದು ಅಂಚ ಕಂಡಿದೆತ್ತುಂಡಾಂಡಲ ಅಟ್ಲೀಸ್ಟ್ ಒಂಜಿ ಚೂರು 10% ಗಾಳಿ ಬರ್ಪುಂಡು ಜಾಸ್ತಿ ಬರ್ಪುಜಿ ಒಕ್ಕಡೆ ಮರ ಕುಲ್ ಪಂದುಜ ಒಂಜಿ ಇರೇ ಪಂದುಜಿ ಗೊತ್ತುಂಡೆ ಗಾಳಿಲ ಇಜ್ಜಿ ದಾಲ ಇಜ್ಜಿ ಶೆಕೆನೆ
ಅಂಡ ಕಂಡಿದೆತ್ತುಂಡ ಮನಸ್ಸಿಗೆ ದಾದನ ಫೀಲಿಂಗ್ ಒಂಜಿ ಜಸ್ಟ್ ಓ ಗಾಳಿ ಬೀಜೋನು ಉಂಡ ಎಂಕುಲೆ ಒಂಚೂರು ಗಾಳಿ ಬೀಜುಚ್ಚು ನಿಜವಾದಲ್ಲ ಗಾಳಿ ಪೂಜಿ ಕಂಡಿಡು ಬಟ್ ಅವು ಸಫೋಕೇಶನ್ ಉಪ್ಪು ಜಾತೆ ಯಾನ್ ಕಂಡಿ ಕ್ಲೋಸ್ ಮಲ್ತಿದ್ ಕುಕಿಂಗ್ ಮಲ್ಪುನೇ ಇಚ್ಚಿ ಕಂಡಿ ಓಪನ್ ಆಗೋಡಿ ಫಸ್ಟ್ ಬರ್ಸ ಬಂದಾಗಂತೂ ಕೆಲವರು ರಡ್ ಕಂಡಿದ್ದೆಪ್ಪೆ ಅವು ಬರ್ಸ ಬಂದಾಗ ಶೋಕು ಮುಲ ಅಟಿಲ್ ಮನ್ಪರೆ ಅವು ಥಂಡ ಒಂಜಿ ಬ್ರೀಸ್ ಉಂಡತೆ ಕೂಲ್ ಬ್ರೀಸ್ ಮೋನೆಗೆ ಹಾಕಿನಾಗ ಕುಕ್ಕಿಂಗ್ ಮಲ್ಪರೆ ನಾನೆಲ್ಲ ಇಂಟ್ರೆಸ್ಟ್ ಬರ್ತು ಅರ್ಧ ಶೆಕೆಗೆ ಅಟಿಲ್ ಮಲ್ಪುನೇ ಬುಡ್ಚಿ ಅಂತ ಹಾಕೋ ಸಟ್ಟಿಗೆ ಚೇಂಜ್ ಮಾಡ್ಕೊಂಡು ಮರತದತ್ತೆ and scratches ಬರುಡತ್ತೆ like I'll break the eggs one by one 1 2 3 4 5 6 boda I think 4 inda padada ಖುಷಿ ಪಾಪಯ ರಜ್ಜು ರೊಟ್ಟಿ ಮ್ಯೂಜಿ ನಾನು ಯಾವ ಗೊತ್ತಾ ಒಂದಿದ್ರಿ ಕನ್ಫ್ಯೂಷನ್ ಅವನದು ಓ ಸೇಮ್ ಪ್ಯಾನ್ ಫಿಶ್ಲೆ ಮನ್ಕೊಳ್ಳಿ ದಾಲ್ ಹಾಕಿ ಎಗ್ ಮನ್ಪುದು ಅವೇ ಪ್ಯಾನ್ ಮನ್ಕೊಳ್ಳಿ ದೀಪೆ ಅವೇ ಪ್ಯಾನ್ అని ಕೆಲವರ ಮೇರೆ ಎಗ್ ಉಂಡತ್ತ ಫಿಶ್ ಬೊಚ್ಚಿ ಅಂತ ಪನ್ಪುನ ಚಾನ್ಸಸ್ಲ ಉಂಡು ಸೊ ಅದು ಬತ್ತಿಗೆ ಫ್ರೆಂಡ್ಸ್ ಬೈ ದೇವಿ ಪನರೆ ಅಪ್ಪುಜಿ ಅದನ್ನ ಡಿನ್ನರ್ ಪಿದೆ ಅಪ್ಪನ ಚಾನ್ಸಸ್ ಉಂಟು ಕೈ ತೆಕ್ಕಿದ್ ಬರ್ಪೆ ಎತ್ಸೊಂಡೆ ಯಾನ್ ಮಸ್ತ್ ಎಲ್ಲಿ ಒಪ್ಪುನಾಗ ಪ್ರೈಮರಿ ಉಪ್ಪುನಾಗ ಇಂಕವು ಎಗ್ ಉಂಡತ್ತೆ ಪಜ್ಜಿ ತಿನ್ನರೆ ಇಷ್ಟ ಇತ್ತು ನೆಂಕ್ ಯೆಲ್ಲೋ ಕಲರ್ದ ವೈಟ್ ಕಲರ್ದ ಕೂಡ ಅಮ್ಮ ಪಿನ್ ಪಾಡ್ದು ಹೊಟ್ಟೆ ಮಂತದ್ದು ಫಸ್ಟ್ ವೈಟ್ದ ಒಂಚೂರು ಎಲ್ಯ ಒಂಜಿ ಮಸ್ತ್ ಎಲ್ಯ ಆತು ಒಂಚೂರು ಎಲ್ಯ ಹೊಟ್ಟೆ ಮಂತದ್ದು ಎಂಕ್ ತಿನ್ಕೊಂಡಿದ್ದೇನೆ ನಾ ಫೇವ್ರೇಟ್ ಆಗಿತ್ತು ನಾವು ಬಟ್ ದಾದ ಪಂಡ ಮಲ್ಲಾಯ್ ಬೊಕ್ಕ ಒಂಜಿ ಹೈಸ್ಕೂಲಿಗೆ ಬತ್ತಿ ಬೊಕ್ಕ ಎಂಕ ದಾದನ ಒರಾನೆ ಒಂಜಿ ಸಲ ರಡ್ಡು ತಿಂಡೆ ತೋಜೋಡಿ ಅನ್ ರಡ್ಡ ಮೂಜ ಒರಾನೆ ತಿಂಡೆ ಹೆಂಗ್ ಮೋನಿಗೆ ಹಾಕೊಂಡು ಆನಿಡ್ ದಿಂಚೆ ಎಂಕ ಫ್ಲೆಶ್ ಎಗ್ ಇಷ್ಟ ಆಯ್ಚಿ ಈಗ ಬತ್ತೀರ ವೇಟ್ ಓಕೆ ಅವು ಏನ ಹಸ್ಬೆಂಡ್ ಬರ್ತೀನಿ ಅವು ಕೂತು ತನಿಷಗತ್ತು ಕಲ್ಕೋದು ಪುನು ಖುಷಿ ಆಕ್ಚುಲಿ ಏನ ಹಸ್ಬೆಂಡ್ ಅಲ್ಪ ಒಳಾಂಡಲ್ಲ ಉಂಟುಂಡ ಅಲ್ಲೇ ತೊಂದರೆ ಪುನು ಇಡೀ ದಿನಾಲೆ ಬಲ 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 ಅಂತ ಈಗ ಗೊಬ್ಬರೇ ಉಂಡು ಟೂ ವೀಲರ್ ಒಂಚು ರೌಂಡ್ ಪೋರೆ ಉಂಡು ಟೂ ವೀಲರ್ ರೀಸೆಂಟ್ ಅದು 2 weeks ಪಿರಾವು ಒಂಜಿ ರೌಂಡ್ ಕೊನಾಗ ಯಾನ ಪೋದಿತ್ತೆ ಆಯ್ತೊಟ್ಟು ಆಯ್ತಾ ವಿಡಿಯೋ ಕ್ಲಿಪ್ಪಿಂಗ್ ಉಂಡದು ಬೆತ್ತನ ಯಾನ್ ಪಾಡ್ಬೇರೆ ಈ ವಿಡಿಯೋ ದೊಡ್ಡ ಅಟ್ಯಾಚ್ ಮಾಡುತ್ತೆ ತೂಳೆ ನೀವು గట్టి పత్తులేడియారు బలిపు ಬೇಗ ಬೇಗ ಪೌಡರ್ ಪೂರ ಪಾಡ್ಗ ಟೀಕಾಲಾಲ್ ಮುಗಿದುಂಡು ನನ್ನ ಫೇವ್ರೇಟ್ ಮುಂಚಿದ ಪುಡಿ ಎವರೆಸ್ಟ್ ದ ಟೀಕಾಲಾಲ್ ಅವು ಮುಗಿದುಂಡು ಕಾಶ್ಮೀರಿ ಲಾಲ್ ಎಂಕ್ ಇಷ್ಟ ಆಯ್ತು ಅದು ಜಸ್ಟ್ ಕಲರ್ ಆತೆ ಸ್ಪೈಸಿನೇ ಇಚ್ಚಿ ಅವು ಫಿನಿಶ್ ಆತನಂದು ಮೂಲೆ ಕೈತಲ್ದ ಅಂಗಡಿಯದ್ದು ಫಿನಿಶ್ ಆತನ ನಾರ್ಮಲ್ ಉಪ್ಪು ಕನಲ ಪಂಡೆ ಉಪ್ಪತ್ತು ಸಾರಿ ಮುಂಚಿದ ಪುಡಿ ಕನಲ ಪಂಡೆ ಬೇಕ್ವೆಲ್ಗೆ ನಾಟ್ ಗುಡ್ ದಿಸ್ ಇಸ್ ನಾಟ್ ಗುಡ್ ಬೇಕ್ವೆಲ್ ದ ಚಿಲ್ಲಿ ಪೌಡರ್ ಇಸ್ ನಾಟ್ ಗುಡ್ ಬಾಲೆ ಉಲಾಯ್ ಬತ್ತಾರ ಅದೇ ಯಾನುಂಡತ ಬುರ್ಜಿ ಮತ್ತೆ ಅಲ್ಲ ಪರೋಟ ಇಸ್ ರೆಡಿ ಗರಂ ಮಸಾಲ ಹಾಕಬೇಕು ಎಸ್ ಆಫ್ ಕೋರ್ಸ್ ಈ ಬನ್ನಾಗತ್ತುವೆ ಅಂತೀವಿ ಗ್ಯಾಸ್ ಆಫ್ ಮಲ್ಪೆ ಯಾನ್ ಪಾತ್ರ ಪರೋಟ ಬಂತೇರ అంటే రెడ్డి నీకు కొంచెం ఆవతా ఓడా అనొంజి యు వాంట్ సీరియస్లీ ఒక్కడే తింజా కొంచెం బుర్జి మంతదితే తెతే ఫ్యాన్స్ యాన్ టైప్ ಈ ಒಕ್ಕಡೆ ಕೈಪರೆ ಬೋಡಾದು ತನಿಷ ಬುರ್ಜಿ ಇಂಜೋಲ ಬೋಡಾಟ ಯಾನ್ ಟೈಪ್ ಅಯ್ಯೋ ಈ ಖುಷಿ ಏನಕ್ಕೆ ಬಿ ಹೊಟ್ಟೆ ದಾರಿ ಕಲ್ಪು ನಾವು ಡ್ಯಾಡ್ मेरे काम हो गया बाय बाय टाटा सी यू ओके डन माय burji is done
ಐ ಥಿಂಕ್ ಯಾವ ಒಂದು ಇದು ಪರೋಟ ಮುಚ್ಚಿ ಬಾಲೆ ಯೂಸ್ ದ ಸೇಮ್ ಪ್ಯಾನ್ ಕೀಪ್ ಇಟ್ ಬ್ಯಾಕ್ ಡ್ಯಾಡಿನ ಫ್ರೆಂಡ್ಸ್ ಇರ್ಲೇರ ನನ್ನಲ್ಲ ಹೋಗ್ತೀನಿ ಅಂದ ಬೊಕ್ಕದ ಇರ್ಲೇರ ಅವರು ಕಾಲ್ಡ್ ಇರ್ಲೇರ ಇಸ್ ದೇರ್ ನೋ ಇಚ್ಚೇರ ತನಿಷ್ ಪ್ಲೀಸ್ ತನಿಷ್ ದುಂಬೆ ಶೆಕೆ ಅವನು ಅಂತ వచ్చి ಕೈಡ್ ಜಾಸ್ತಿ ಶುಕೆ ಡೈಪರ್ ಸೈಕಲ್ ಸೀರಿಯಸ್ಲಿ ತನಿಷ್ ಒಂದು ಡ್ರೆಸ್ ಟಾಪ್ ದೆಪ್ಪೇಂಗೆ ಇಷ್ಟನೇ ನರಕೊಂಡು ಅಂಡ್ ಎಗ್ ಬುರ್ಜಿ ಇಸ್ಲಾಂ ಇಕಡ ಪಾತ್ರೆ ಮಲ್ತದಂಡ ಒಂಜಿ ಪರೋಟ ಬೋಡಿಗೆ ಪೊಕ್ಕಡೆ ಆమె ನಾಟಕ ಆಯ್ನ ಶಬ್ದ ಉಂಡು ಮಸ್ತ್ ಡಿಸ್ಟರ್ಬೆನ್ಸ್ ನಾಟಕ ಆಯ್ನ ಐತೆ ಅರ್ಧ ತಿಂದಿದ್ದು ಬುಟ್ಪೆ ಆಯ್ತು ಓಕೆ ಇರ್ತೀನಾರೆ ಹೆಂಗ್ ಕಾಪುಜಿ ತಿಂದ್ರೆ ಯಾನ್ ತಿಂಪೆ ಓಕೆ ಬೇತೆ ಒಂಜಿ ಅವು ಬೌಲ್ ಕನ ಯಾನ್ ಶಿಫ್ಟ್ ಮಾಡ್ತದೆ ರುಚಿ ಅಕ್ಕಲೆ ಮಾತಾಡಿದ್ರೆ ದಿಯೋ ಬೌಲ ಇಂದ ಅವು ಕನಗೆ ಅವು ಕನ ಚಾ ಫಿಶ್ ಬೋರ್ಡ್ ಅಂತೀನಿ ಬೈ ಚಾನ್ಸ್ ಮೀನ್ ವೀಡ್ ಚಾನ್ಸ್ ಇಲ್ಲ ಉಪ್ಪು ನೋಡಿಲ್ಲ ಬಾಲೆ ಕಲ್ಕೊಚ್ಚಿ ಬಾಲೆ ಕಿರಿ ಕಿರಿ ಹಾಕೊಂಡು ಖುಷಿಲ ಕಲ್ಕೊಂಡು ಉಂಟು ಉಪ್ಪು ನೋಡಿಲ್ಲ ಅಲ್ಲ ನಾನು ಎಂತ ಮಾಡ್ಲಿ ನೋಡ್ಲಾ ಬೇಡ್ವಾ ಏ ಬಟಾಣಿ ಈಗ ಕಜುಕಿದ ತನಿಷ್ ವೇಟ್ ತನಿಷ್ ಅಣ್ಣ ಚಪಾತಿ ಈ ಬೌಲಿಗೆ ಹಾಕಿ ಇರೋ ಪರೋಟ ನನ್ನ ಪ್ಲೇಟಿಗೆ ಸ್ವಲ್ಪ ಹಾಕ್ತೀನಿ ಉಪ್ಪು ತೂಕ ಜಾಸ್ತಿ ವೇಟ್ ತನಿಷ್ ಅಷ್ಟೇ ಸರಿ ಉಂಡತ ಉಪ್ಪು ಸರಿ ಉಂಡು ಆತು ಪೂರ ಮಲ್ಲ ಎಕ್ಸ್ಪರ್ಟ್ ಲೆಕ್ಕ ಬಿಹೇವ್ ಮಾಡ್ಕೊಚ್ಚು ಯು ಆರ್ ನಾಟ್ ಆನ್ ಎಕ್ಸ್ಪರ್ಟ್ ಯಾವತ್ತ ನೀ ಖಾರ ಇಷ್ಟ ಆಯ್ತಕ್ಕ ಐ ಡಿಂಟ್ ಟ್ರೈ ಟು ಮಚ್ ಒಂಚೂರು ಜಸ್ಟ್ ನಾನು ಪ್ಯಾನ್ ಉಂಟು ಬಾಲೆ ಮಿಕ್ಸ್ ಮಾಡ್ತಾನೆ ತನಿಷ್ ಪ್ಲೀಸ್ ತನಿಷ್ ಕೆಬಿಕ್ ಹಾಕೊಂಡು ಅಲ್ಪ ಗಾಡಿದ ಶಬ್ದ ಖುಷಿನ ನಿನ್ನ ಕಿರಿಕಿರಿ ಹಾಕೊಂಡು ಕೆಬಿಕ್ ಗುಜ್ಜಿ ಆನೆ ಒಂಚೂರು ಪೆಪ್ಪರ್ ಆ್ಯಡ್ ಮಲ್ತೆ ಅದ ಸ್ಪೈಸಿ ಪೆಪ್ಪರ್ ಪೌಡರ್ ಏನ ಈ ಪ್ಲೇನ್ ಬುರ್ಜಿ ಏನು ತಿನ್ನ ಕೋಲ್ಡ್ ಯಾಲ್ಲ ಇಲ್ಲ ಮಾತ್ರ ತಿನ್ಕೊಂಡು ಆಡೆ ತಿನ್ಪೇರಿ ಓಕೆ ಇಂಚ ಇರ್ಲ ಬಾಲೆ ಪ್ಲೀಸ್ ಸೈಲೆಂಟ್ ಅದು ಪ್ಲೀಸ್ ಎಂಕ ಕಿರಿಕಿರಿ ಅವನು ಮಸ್ತ್ ಬುರ್ಜಿ ಏತ್ ಪಾಡೋಡು ಶೆಕ್ಕೆಲ್ಲ ಹಾಪುಡು ಕಿರಿಕಿರಿಲ ಹಾಪು ಎಂಕು என்ன இமேஜின் ಮಾಡ್ಕೊಳ್ಳಿ ಸೈಕಲ್ ಬಿಡ್ತವ ಇದೆ ಸೈಕಲ್ ಬಿಡ್ ನಂಗೆ ಗಾಳಿ ಬೀಜ ಗಾಳಿ ಬೀಜು ಮತ್ ಇಂಚ ಹಾಕದ ಬಚ್ಚುಜ ಬೆಗರುಜ ಓ ಮುಸ್ಲಿಂ ಸೈಕಲ್ ಆಂಡ್ ಬೆಗರು ಇತ್ತೆ ಜಾಗ ಬಿಡಂತೆ ತನಿಷ್ ಎಂಕ್ ಇಷ್ಟ ಅವನಿಚ್ಚು ಓ ಬೆಚ್ಚ ಸೈಲೆಂಟ್ ಅದು ಪಾತೆ ಬೆಚ್ಚ ಪರೋಟ ಕೈಪು ಯು ಹ್ಯಾವ್ ಗೀ ನಾನು 4 ಚಮಚ ಪಾಡೋನತ್ತೆ ಆಯ್ಪುಟ್ ಎತ್ತಿದೆ ಕೆತ್ತಿ ಆಲ್ರೆಡಿ ತರಿತೀನಿ ಕರ್ಪುಂಡ ಓಕೆ ನಮ್ಮೈತೆ ನಾನು ಒಂಜಿ ಪರೋಟ ಕೈ ಪಡೆ ಆತೆ ಅವೇನು ಕೈತಿದ್ದು ಎಂಕುಲು ಉಂಪುನತ ಉಂಪಿನತ್ತು ಉಂಪಿನಿ ಎಂಕುಲು ಉಂಪ ಪಂಡ ಪರೋಟ ತಿಂಪ ಬುರ್ಜಿ ದೊಟ್ಟುಗು ಈ ವಿಡಿಯೋ ನೀಡಿಗೆ ಹೆಣ್ ಮಲ್ಪ ಎನ್ನ ಕುಕಿಂಗ್ ಟೈಮ್ ಅದು ಕತ್ತಲೆ ಗೊಂಜಿ ನಿಕುಲು ಎನ್ನೊಟ್ಟು ಇತ್ತಿನೇಕು ಥ್ಯಾಂಕ್ ಯು ಸೋ ಮಚ್ ಸೊ ದಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಬಾಯ್ ಬಾಯ್ ಮಾತ್ರ ಗುಡ್ ನೈಟ್ ರಾತ್ರಿ ತಗೊಂಡಿತ್ತೇಡ ಗುಡ್ ನೈಟ್ ಅಕ್ಕ ನೀವು ಬಿತ್ತೀರಾ ನಾಟ್ ಸೆನ್ಸ್ ಬಾಯ್